ಯುವವಾಹಿನಿ ಕೇಂದ್ರ ಸಮಿತಿದ ನಿಲೆಟ್ ಯುವವಾಹಿನಿ ಕುಡ್ಲದ ಪೊಂಜವು ಘಟಕದ ಭಿನ್ನಾದಿಗೆಡ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಯುವವಾಹಿನಿ ಘಟಕೊಲೆಗ್ ನಲಿಕೆ ಭಜನೆ ಪಂತ ನಡಪಾದಿತ್ತೆರ ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್ ಸಾಯಿರಾಮ್ ಕಾರ್ಯಕ್ರಮ ಉದೀಪನ ಮಲ್ತೆರ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಸಭಾಂಗಣಡು ಐತಾರ ಯುವವಾಹಿನಿ ಘಟಕೊಲೆಗ್ ನಲಿಕೆ ಭಜನಾ ಪಂಥ ಅಟ್ಟಣೆ ಮಲ್ತದಿತ್ತೆರ. ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲಾ ಸಮಿತಿದ ಪೊಂಜೊಲಿನ ಘಟಕದ ಭಿನ್ನಾದಿಗಡ ನಡಪಾಯಿನ ಪಂತನು ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್ ಸಾಯಿರಾಮ್ ಉದೀಪನ ಮಲ್ತೆರ. ಯುವವಾಹಿನಿ ಕೇಂದ್ರ ಸಮಿತಿ ಗುರ್ಕಾರ್ಯರು ಜಯಂತ್ ನಡಬೈಲ್ ಗುರ್ಕಾರ್ಮೆ ವಹಿಸದಿತ್ತೆರ. ಬಿನ್ನೆರಬುಕ ಯುವವಾಹಿನಿ ಕುಡ್ಲಾ ಪೊಂಜೊಲಿನ ಘಟಕದ ಗುರ್ಕಾರ್ದಿ ರಶ್ಮಿಸಿ ಕರ್ಕೇರ ಕಾರ್ಯಕ್ರಮ ಸಂಚಾಲಕಿ ಶುಭಾ ರಾಜೇಂದ್ರ ಕಾರ್ಯಂತಿದಿ ರವಿಕಲಾ ದಿನೇಶ್ ಸುವರ್ಣ ರಾಯಿ ನರೇಶ್ ಕುಮಾರ್ ಸಸೇಹಿತ್ಲು ಪಾಲ್ದೆತೊಂಡೆರ. ನಲಿಕೆ ಭಜನಾ ಪಂಥ ಭಾರಿ ಗೌಜುಡ ನಡತಂಡ. ಯುವವಾಹಿನಿ ಬಜ್ಪೆ ಘಟಕ ಉಡುಪಿ ಘಟಕ ಬುಕ ಮುಲ್ಕಿ ಘಟಕ ಒಂಜಿ ರಡ್ಡು ಬಕ ಮೂಜನೆ ಇನಾಮ್ಲಿನ ಗಿಂತಿಯರ.